ಸಚರಿಪೇಟೆ ಸಮರ್ಪಿತ ಬಳಗ ಕಂದ್ಪಾಡು ಇದರ ಆಶ್ರಯದಲ್ಲಿ ಜೆಸಿಐ ಮುಂಡ್ಕೂರು ಭಾರ್ಗವ ಹಾಗೂ ಸೇವಾ ಭಾರತಿ ಮುಂಡ್ಕೂರು ಇವರ ಸಹಯೋಗದಲ್ಲಿ ವೆನ್ಲಾಕ್ ಆಸ್ಪತ್ರೆಯ ರಕ್ತಪೂರ್ಣ ಕೇಂದ್ರದ ನೇತೃತ್ವದಲ್ಲಿ ಸಚ್ಚರಿಪೇಟೆಯ ಪೋಸ್ರಾಲ್ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಸ್ವಯಂ ಪ್ರೇರಿತ ರಕ್ತದಾನ ಶಿಬಿರ ನಡೆಯಿತು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಅಧ್ಯಕ್ಷ, ಹಾಲಿ ಸದಸ್ಯ ಕೆಪಿ ಸುರಚಿತ ಶೆಟ್ಟಿ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿ ಶುಭ ಹಾರೈಸಿದರು. ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮದ ಶ್ರೀ ಈಶವಿಠಲದಾಸ ಸ್ವಾಮೀಜಿ ಆಶೀರ್ವಚನ ನೀಡಿ ಮಾತನಾಡಿ, ಯುವಜನಾಂಗ ಟ್ರೋಲ್ ಮಾಡೆಲ್ಗಳಾಗದೆ ರೋಲ್ ಮಾಡೆಲ್ಗಳಾಗಬೇಕು. ಸಂಸ್ಕಾರಯುತ ಸಮಾಜಮುಖಿ ಕಾರ್ಯಗಳಲ್ಲಿ ತೊಡಗಿಸಿಕೊಂಡು ಮಾದರಿಯಾಗಬೇಕು. ದಾನದಲ್ಲೇ ಶ್ರೇಷ್ಠ ದಾನ ರಕ್ತದಾನ. ಯುವಕರು ದುಶ್ಚಟಗಳಿಗೆ ಬಲಿಯಾಗಿ ತಮ್ಮ ಅಮೂಲ್ಯವಾದ ರಕ್ತವನ್ನು ರಸ್ತೆಗೆ ಹಾಕದ ಮತ್ತೊಬ್ಬರ ಜೀವವನ್ನು ಉಳಿಸುವಂತಹ ಇಂತಹ ರಕ್ತದಾನ ಶಿಬಿರದಲ್ಲಿ ಪಾಲ್ಗೊಂಡು ಆದರ್ಶ ವ್ಯಕ್ತಿಗಳಾಗಿ ಎಂದು ಸ್ವಾಮೀಜಿಯವರು ಹೇಳಿದರು. ಬಾರಿ ಫೇಮಸ್ ಟಿವಿಡ್ ಪೂರ ಬರೋದು ಪೆರುವಂಡರಿಗೆ ಆತನ ಬಾಲೆಗೆ ಎಂಡಿಗೆ ಅರಡ ಅಂದ ಇರು ಟಿವಿಡ್ ಪೂರ ಬರ್ಪಾರ್ಗೆ ಅಂತ ತೂತಿನಿ ಅಜ್ಜಿ ಇರು ಕಾರ್ಟೂನ್ ಬರ್ಪಾರ ಎಂಡರಿ ಅಡೆ ಊಟದ ಸಮಸ್ಯೆ ಅದು. ಓಲ್ ಇಲ್ಲ, ನಮ್ಮ ಒಂಜಿ ಆಲೋಚನೆ ಅನ್ಬೋದು. ನಾವು ಒಂಚೂರು ಜೋಕ್ಲೆಗ್ ಒಂಚೂರು ಸಂಸ್ಕಾರ ಕೊರ್ದು ಇಂಚಿತ್ತಿನ ಬ್ಲಡ್ ಎತ್ತೋದು ಲೆಕ್ಕ ಕಮ್ಯುನಲ್ ಗಲಾಟೆ ಅದೇನು ಏಪಲ ಪನ್ಪೆ ಕಮ್ಯುನಲ್ ಗಲಾಟೆ ಅದು ವರ್ಷಾಂದಿನ ಮಂತದ್ದು. ನಮ್ಮ ಇತ್ತಿತ್ತಲೆಲ್ಲ ಸಿಲ್ಲಿ ಮ್ಯಾಟರ್ಸ್ ಹಾಕದು ಪತ್ತದು ನಮ್ಮ ಮೇಯ್ತ ನೆತ್ತೆರ್ ನಮ್ಮ ರೋಡ್ ಪೋಪಿನ ಲೆಕ್ಕ ಮನ್ಪ ಅಂಚ ಮನ್ಪೆರೆ ಅಲ್ಲಿ ಅವೇನು ಬುಡ್ದು ನಮ್ಮ ಏರೆಗ್ಲ ಅಗತ್ಯ ತಿನ್ನಗಲೆ ಬ್ಲಡ್ ಕೊರ್ಕ. ಇನಿ ವಿಜ್ಞಾನ ಸೈನ್ಸ್ ಇದು ಡೆವಲಪ್ ಆತಂಡು ಆಂದನ ಒಂಜಿ ತೊಟ್ಟು ನೆತ್ತೆರ್ ಮನ್ಪಂದಿನಂಚಿತ್ತಿನ ಸ್ಥಿತಿಕ್ಕಿನಿ ಉಲ್ಲ. ಅದಾಗ ನಮ್ಮ ನೆತ್ತೆರ್ನ ಒರಿಪುನಂಚಿತ್ತಿನ ಮಲ್ಲ ಬೇಲೆ ನಮ್ಮ ಮನ್ಪೊಡು. ಏನ್ ಎಕ್ಕಡ ಪನ್ನೆ ಲೆಕ್ಕನೆ ಮಾತೆರ್ಲ ಇಂಚಿತ್ತಿನ ಎಡ್ಡೆ ಕೆಲಸ ಮಲ್ತದು ನಮ್ಮ ಒಂಜಿ ರೋಲ್ ಮಾಡೆಲ್ ಆಕ, ನಮ್ಮ ಟ್ರೋಲ್ ಮಾಡೆಲ್ ಆಪಿನ ಬುಡ್ಚಿ ಇನ್ ಪಂಡದೆ ಅನ್ ಪಂಡ ತಾದಿ ತತ್ತು ಪೋಂದುಲ್ಲೇರು. ಇನಿ ನಿಗುಲು ಸೋಷಿಯಲ್ ಮೀಡಿಯಾಡ್ ಆಕರ್ಷಣೆ ಅದು ಯುವ ಸಮಾಜ ಒಡೆ ಮುಟ್ಟ ಪೋಂದುಂಡು ಅನ್ನಾಗ ದಾಲ ಪಾತೆರ್ನಾಗ ಪ್ರತಿಯೊಂಜೆಲ್ಲ ಟ್ರೋಲ್ ಆಪಿನ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಇತ್ತೆ. ಓಗುಲ ಪಾತೆರ್ರೆ ಗೊತ್ತಿದೆ, ಪಾತೆರಿ ಬಿಟ್ಟೆ ಟ್ರೋಲ್ ಆಪುನಿ. ಇನಿ ಏನ್ ಏಪಲ ಪನ್ಪೆ, ಟ್ರೋಲ್ ಮಾಡೆಲ್ನಕುಲು ಜಾಸ್ತಿ ಆತೇರು, ರೋಲ್ ಮಾಡೆಲ್ನಕುಲು ಕಮ್ಮಿ ಆತೇರು ಪಂಡದೆ. ನಮ್ಮ ಟ್ರೋಲ್ ಮಾಡೆಲ್ ಆತೆ ರೋಲ್ ಮಾಡೆಲ್ ಆವಡು, ನಮ್ಮ ಒಂಜಿ ಆದರ್ಶವಾಯಿನ ಅಂಚಿತ್ತಿನ ಕೆಲಸ ಅನ್ಪೊಡು.